Happy Diwali! Happy Diwali! Hi, Happy Dipawali ಮಾತಿರಿಗ್ಲ ಯಾನಿತ್ತೆ ಮತ್ತೆ ನಡ್ದು ಬಕ್ಕ ಬ್ಲಾಗ್ ಚಾಲ್ ಮಲ್ತಂದಿಲ್ಲೆ ಬರ್ಬದ ಬ್ಲಾಗ್ ಮಲ್ತಂದಿಲ್ಲೆ ದಿವಾಲಿದ ಏನಪುರ ಮಲ್ಪೆ ಪಂದ್ಯಾನಿಗಳ್ದ ಶೇರ್ ಮಲ್ತಂದಿಲ್ಲೆ ಗಟ್ಟಿ ಗಾರಿನ ನಿಂತಿತ್ತೆ ಅರಿಲಾಯ್ಕ್ ಬೂತುಲ್ ದುಡಿತೆ ಮತ್ತೆ ಉರ್ಪೆಲ್ಲರಿ ಒಂದು ಕಜೇರಿ ಪಾಡ್ದಿದ್ದೀನಿ ಒಂದೇ ನಿತ್ತಂಚೂರು ಮಿಕ್ಸಿಗೆ ಪಾಡ್ದೆ ಅನ್ ಕಡೆವೆ ಲೇಟ್ ಆಂಡು ಅಂಚಾತೆ ಅನ್ ಕಲ್ಲು ಪಾಡ್ದ ಕಡೆ ಒಂದಿಚ್ಚಿ ಮಿಕ್ಸಿ ಪಾಡ್ದು ರಪ್ಪ ಕಡೆದು ಗಟ್ಟಿ ಬೇಯರ ತಿಂದುಂಡು ಗಟ್ಟಿಗೆ ಬೆಲ್ಲ ತರ ಇದೆಲ್ಲ ಪಾಕ ರೆಡಿ ಮಾಡ್ತಿದ್ದೆ ಕಡೆದ ಇವಕ್ಕ ಬೆಲ್ಲ ತರ ಪಾಕ ಬತ್ತು ಪಾಡುವ ಅದ ಗಟ್ಟಿ ಇಡ್ದು ಪಿದೇ ಬರ್ಪೂಚಿ ಬೆಲ್ಲ ಬೇತೆ ತರಾಯಿ ಬೇತೆ ಇಂಚೆನೆ ಪಾಂಡ ಅವು ಬೇಯ್ತಿ ಸತ್ತಕ್ಕೆ ಬಕ ಪಿದಾಯಿ ಬರ್ಪುಂಡು ಯಾಕೆನ್ ಪಾಕ ಮಲ್ತದ್ದು ತಿಂತೀನಿ ಗಡ್ಡೆನ್ ಮಿಕ್ಸ್ ಮಲ್ದೆ ಚೂರು ಏಲಕ್ಕಿ ಪುಡಿಲ್ಲ ಪಾಡ್ದೆ ಅನ್ನಕ್ಕೆ ನನ್ನ ಪೂಜೆದ ಸಾಮಾನು ಪೂರ ದಿಕ್ಕದಿಯೇ ನನ್ನ ಪೂಜೆಗಳ ರೆಡಿ ಮಾಡ್ಕೊಂಡು ಏನೊಂಜಿ ಸಿಂಪಲ್ ಅದು ರಂಗೋಲಿ ಮಲ್ತೊಂದುಲ್ಲೆ ಎಂಕ್ ಜಾಸ್ತಿ ಅದು ರಂಗೋಲಿ ಮಲ್ಪರೆ ಬರ್ಪುಜಿ ಜನ ಸಿಂಪಲ್ ಅದೇ ಮಲ್ತೊಂದುಲ್ಲೆ ಒಂದು ಒಟ್ರಾಶಿ ಬುರೊಂದು ನೆಡ್ದಿಲಾಗ ಹಿಂಗೆ ಕೈಟೆ ಮಲ್ಪೊಡು ಅಂತಂಡಲ್ಲ ಇದು ಸರಿಯಾದ ಬುರೊಂದಿಜ್ಜಿ ನಿಂಚೆನೆ ಕೈಟೆ ಒಂಚೂರು ಸಿಂಪಲ್ ಅದು ಮಲ್ದಿನಿ ಒಂದೇ ನಿಲ್ಲದ ಉಳ್ಳಾಡಿ ರಂಗೋಲಿ ಮಲ್ದಿನಿ ಹಿಂಗೆ ಸರಿ ಬರ್ಪೂಜಿ ಬಂದೆ ಇಂಚ ಸಿಂಪಲ್ದ ಮಲ್ಪುನು ರಂಗೋಲಿ ಮಲ್ಪನಗಲ ತೂನ ಸುಲಭ ಇಪ್ಪುಂಡು ನಮ್ಮ ಮಲ್ಪನ ಮಸ್ತ್ ಕಷ್ಟ ಉಂಡವು ಬರ್ಪುಜಿ ಒಟ್ರಾಶಿ ಆಪುಂಡು ನಿಗಲಿ ಪೂರ ಲಾಯ್ಕ್ ರಂಗೋಲಿ ಬಿಡ್ಪರೆ ಬರು ಅಣ್ಣ ಹೆಂಗೆ ಗೊತ್ತು ಜಿ ಅನಿತ್ ಸಿಂಪಲ್ ಆದ್ ಮಲ್ದಿನಿ ಪಿದೆ ಸೈಡ್ ಇಂಚ ಬಾಕಿಲ್ಗ ಆಯ್ತಾ ಅಚ್ಚಿ ತಿಕ್ಕೊಂಡು ಐಟು ಮಲ್ದಿನ ಅಂಡ ಒಂದಿಚ್ಚೂರು ಪುರ್ಲು ತೋಚುಂಡು ಕಲ್ಲರ್ ಕಲ್ಲರ್ ಅದು ಕೋಡೆ ಮಲ್ದಿತ್ತೆ ಅವು ಬದೀತ ಬಾಲೆ ಬತ್ತು ಪೂರ ಅವರಾನೆ ಹಾಲು ಮಲ್ತ್ ಪಾಡ್ದುಂಡು ಯಾಕೆ ಇಂಚ ಜಾಸ್ತಿ ಮೇನದ್ ಬತ್ತದ ಹಾಲ ಪಿನ್ ಬಡ್ಚಿ ಬಂದು ಇಂಚ ಮಲ್ದಿನಿ ಪಿದೆ ಹಿಡ್ದು
तेन रंगोली मल्दित्ते एक श्रेय पंडुलु यान्नेकंते पूत डिज़ैन पुरा मल्पोडंद अंचद हा पंद बक ಒಂದೇ ನಾಲ್ ಮಲ್ತುಂತುಲ್ಲುಲು ಚಿಪ್ರಪೂ ಪಾಡ್ದು ಮಲ್ದಿನ ಶ್ರೇಯ ನಿಕಲಕ ಲೈಕ್ ತೋಜುನಂಚಿ ಕಮೆಂಟ್ ಮಲ್ಪಲೆ ನಿಕ ಬತ್ತಿಲ ಪೂರ ಪಾಡ್ದು ರೆಡಿ ಮಲ್ತದಿತ್ತೆ अंकुल मुझे दिन दीप दीपिनी लक्ष्मी पूजा तनी एड बक्कर अड्ड दिन मुझे ಹೆಚ್ಚಾದ एड दुंबे दीवर सर मल्पेर तुलसी दीपिनी हैप्पी दिवाली मातरिकला लक्ष्मी पूजा लक्ष्मी किंज मूर्ति इप्पुनु ऐकेन पूजा मल्पुनु वर्षल मूर्ति किंज उंडंच तोजुज्जि सरियाद कानी गुलिंच पूजा मल्परिंद कमेंट मल्पले गुलिंचने सिंपल आद पूजा मल्पुनु प्रति वर्षल इंचने मल्तुंदित्त भजने पंद पूजा मल्पुनु इंकुलो ओके ना गट्टिला बेय्दिंडित्ते रेडी आतंड गट्टी बेय्त तिन्रिग
बका दिवाली का नेना पूरा तिंड्र मल्दे निगले तो चंदुले नेटेन सुमारत्ता रेसिपी तुम्बे पाड़दे ना करंजिता रेसिपी अंदर मल्दे मात्र टाइम दांतिना ड्रेस दिनके एडिट मल परात्तची ಎಲ್ಲ ಇಚ್ಚಿನೆಲ್ಲಂಚಿ ವಿಡಿಯೋ ಪಾಡ್ವೇನ ಐತಲ್ಲ ರವೆ ಲಡ್ಡುದೆಲ್ಲ ರೆಸಿಪಿ ಪಾಡ್ದೆ ಬಕೊಂದು ಸ್ವೀಟ್ ದ ಪುರ ರೆಸಿಪಿ ಪಾಡ್ದೆ ಇರ್ಲ ತೂತು ಜರಂದಾಂಡ ತುಳ್ಳೆ ನಿಕ್ಕುಲು ಬಕ್ಕ ಒಂದು ಎಂಕಲ್ ನಾ ಬದಿ ತಗೊಂಡು ನೇಬರ್ ದಿವಾಲಿಗೆ ಕುಲ್ಲ ಬರ್ಪೇರಿ ನಮ್ಮ ಇಲ್ಲಾಗ ನಮ್ಮ ಲಗಲಿಲ್ಲ ಪೂಪ ಕೆಲವರಿಗೆ ವೀಡಿಯೋಕ್ಕೆ ಬರ್ರೆ ಇಷ್ಟ ಅಪ್ಪುಂಡು ಮಗಳಿಗೆ ವೀಡಿಯೋಕ್ಕೆ ಬೈತಾರೆ ಅಂಚೆ ಸುಮಾರು ಜನ ಬೈತಾರೆ ಮುಂದೆ ನನ್ನ ನೇಬರ್ ಮೇರೆ ನಮಸ್ಕಾರ ಶುಭ ದೀಪಾವಳಿ ದೀಪಾವಳಿ ಮಕ್ಕಳಿನ ಪುರಾಣಿಕುಲು ತುಂಬದ ಬ್ಲಾಗ್ಗಳನ್ನ ತುದಿಪ್ಪರು ನಂಟಿನ ಇಲ್ಲಕ್ಕೆ ಪೋಂದಿಲ್ಲ ಅವಳು ಪೋದೇನು ಬ್ಲಾಗ್ ಮಲ್ಪರ ಅಪ್ಪನ ತುಪ್ಪ ಬ್ಲಾಗ್ ಮಲ್ತಂಡ ನಿಗಳ್ಳ ಶೇರ್ ಮಲ್ಪೇನೆ ಅದು ರಂಗೋಲಿ ಮಸ್ತ್ ಶೋಕ್ ತೋಚಿಂಡು ಐಕೆನ್ಗೆ ಇದ್ದೀನಿ ಅಂಟಿ ನಡೆ ಬನ್ನಗಾಗಲ್ಲ ಬಿಲ್ಡಿಂಗ್ ಇತ್ತಿನಂದು ತೆಂಗುಲು ಅಂಟಿನ ಇಲ್ಲಕ್ಕೆ ಬತ್ತ ಇಲ್ಲಕ್ಕೆ ಪೋದ್ ಬತ್ತೆ ಅಗಲ್ಪುರ ಆಗಲಗಲ ಇಲ್ಲಕ್ಕೆ ಪೋಯ್ರಿ ಅಂಕುಲ್ ಇಲ್ಲಕ್ಕೆ ಬತ್ತ ಇತ್ತೆ ಗಂಟೆ ಒರಂಬರೆ ಒಂದು ಬತ್ತಂದು ಎನ್ನ ವಿಡಿಯೋ ಪೂರ ತುಯ್ಯರ ನಿಗಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜಿರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.